Ravikumar ಎಂಚ ಪಂಡ ಆರ ಮಾತೆರೆಗ್ಲ ಬೋಡಾಪುನ ಜನ. ಎಂಕ್ಲ ಇಲ್ಲದಲ್ಪ ಎಂಕ್ಲಲ ಕೃಷಿ ಚಟುವಟಿಕೆ ಉಂಡು. ಎಂಕ್ಲ ಇಲ್ಲಡೆಲ್ಲ ಬರ್ಪೆರ್. ರವಿಕುಮಾರ್ ಪಂಡ ಎಂಕ್ಲ್ನ ಒಂಜಿ ಇಲ್ಲಲ್ ದಕ್ಕಲೇಕನೆ. ಎಂಕ್ಲ ಸದಸ್ಯರು ಎಂಕ್ಲ ಒಟ್ಟಿಗೆ ಇಪ್ಪುನ. ಪ್ರವೀಣ, ಪನ್ಲೆ, ಈ ಎರುತ್ತ ಪುದರ್? ಪುದರ್ ರಾಜೇಂದ್ರ. ಆಯ್ತು, ಅವು ದಾಸೆ. ಅಂಚದ ದಾಸ? ದಾಸೆ. ಎಂಚಿನ ನೆಟ್ ಗಿಡವನ? ಗಿಡವನ ದಾಸನ ರಾಜನ ಬಿಟ್ರ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ್ ವಿಡಿಯೋ ಮಲ್ಪರೆ ಎಂಕ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರು ತೋಂದಿಪುನ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ನಮ್ಮ ಇನಿ ಬೆದ್ರ ಕೋಟಿಚೇನೆ ಜೋಡುಕರೆ ಕಂಬಳ ಕೂಟಡ್ ಅಳದಂಗಡಿ ತಂಡದೊಟ್ಟುಗುಲ್ಲ ಸರ್. ಎನ್ನ ಪ್ರವೀಣ್ ಅಳದಂಗಡಿ. ಎಂಚೊಲ್ಲ? ಹಾ ಸರ್, ಓಕೆ. ಪನ್ಲೆ, ಇರೊಂಜಿ ರಿಕ್ಷಾ ಗಿಡಾದ್ ಒಂಜಿ ಏರು ತಾಂಕೊಂದುಲ್ಲಾರ್, ಎಂಚ ಆಪುಂಡು? ಯಕ್ಷ ಗಿಡದ ಪಂಡ ಎಂಕ್ಲ ಟೀಮ್ ರವ್ಯಾನ ಒಟ್ಟಿಗೆ ಇಪ್ಪುನ. ಅಂಚ ಎಂಕಲ್ನ ಸಹಕಾರ ಒಟ್ಟಿಗೆ ಯಾರನೊಟ್ಟಿಗೆ ಎಂಕಲ್ ಯಾನೊಂದೇ ಅತ್ತು ಆರ್ನ ಎಂಕಲ್ನ ಗ್ರೂಪ್ ದೊಟ್ಟಿಗೆ ಮಾತೆರ್ ಸೇರ್ದು ಈ ಟೀಮ್, ಅಳದಂಗಡಿ ಟೀಮ್ ಒಟ್ಟಿಗೆ ಇಪ್ಪುನ ಹಿಡ್ದಾರ. ಒರಿಯನ ಒಂಜಿ ಪುದಾರ್ಡ್ ಏಪನ್ಲ ಏರು ಗಿಡಪ. ಏನು ವರ್ಷ ಆದ್ರೆ ಒಂಜಿ ರಡ್ಡ್ ಕಂಬಳ ಎನ್ನ ಪೊಪ್ಪನ ಪಿಡ ಪುದಾರ್ಡ್ ಏರು ಗಿಡಪ. ಅಳದಂಗಡಿ ಕಂಬಳದ ಶ್ರೀಧರ ಮಡಿವಾಳ ಆರ್ನ ಪುದಾರ್ಡ್ ಗಿಡಪ ಪಂಡ ಎಂಕ್ಲ ಟೀಮ್ ಒಟ್ಟಿಗೆ ಇತ್ತಿನ ಹಿಡ್ದಾರ. ಎಂಕ್ಲ ಒಟ್ಟಿಗೆ ಆಯ್ತಾ ತೂವೊಂದು ಒಂಚ ಒಟ್ಟಿಗೆ ಇಪ್ಪುನ. ಒಂಚ ಆರ್ನ ಪುದಾರ್ಡ್ ಅವರ ಗಿಡ ಬಂಜಿ ರಡ್ಡ್ ಕಂಬಳ ಗಿಡ ಬಂಜಿ. ಇರೆಗ್ ಮೇನ್ ಆದ್ ಇಂಟ್ರೆಸ್ಟ್ ಎಂಚ ಬತ್ತುಂಡು? ಇತ್ತೆ ಅಳದಂಗಡಿ ರವಿ ಅಣ್ಣ ಉಲ್ಲೇರ್ ಇರ್ನ ಊರುಡು. ರವಿಕುಮಾರ್ ಎಂಚ ಪಂಡ ಆರ ಮಾತೆರೆಗ್ಲ ಬೋಡಾಪುನ ಜನ. ಎಂಕ್ಲ ಇಲ್ಲದಲ್ಪ ಎಂಕ್ಲಲ ಕೃಷಿ ಚಟುವಟಿಕೆ ಉಂಡು. ಎಂಕ್ಲ ಇಲ್ಲಡೆಲ್ಲ ಬರ್ಪೆರ್. ರವಿಕುಮಾರ್ ಪಂಡ ಎಂಕ್ಲ್ನ ಒಂಜಿ ಇಲ್ಲಲ್ ದಕ್ಕಲೇಕನೆ. ಎಂಕ್ಲ ಸದಸ್ಯರು ಎಂಕ್ಲ ಒಟ್ಟಿಗೆ ಇಪ್ಪುನ. ಅಂಚ ಎಂಕ್ಲೆಗ್ ಒಂಜಿ ಬಾರಿ ಎಡ್ಡೆ ಆ ರವಿಕುಮಾರ್. ಎಂಕ್ಲ ಎಂಚಿನ ಕೃಷಿ ಚಟುವಟಿಕೆ ಇತ್ತಿನಲ ಆರ್ ಬರ್ಪೆರ್ ಬೇಲೆ. ಎಂಕ್ಲ ಒಟ್ಟಿಗೆ ಆಡ ಪನಾರ ಇಜ್ಜವು. ರವಿಯನ್ನ ಎಂಚಿನ ಬೇಲೆ ಪಂಡ ಆ ಆಕ್ಲ ರೆಡಿ ಉಲ್ಲೇರ್. ಅಂಚ ಆದಿಪ್ಪುನ ಎಂಕ್ಲ ಒಂಜಿ ಎಡ್ಡೆ ಬಾಂಧವ್ಯ ಅಕಲ್ನೊಟ್ಟಿಗೆ. ಒಂಜಿ ಮೆಗ್ಗಿ ಬಲ ಎಂಕ್ಲ ದಾಲ ಪನಾರ ಇಜ್ಜಿ. ಅಕ್ಲ ಜವಣ್ಯರು ಅಕ್ಲ್ನ ಜೋಕುಲು ಇಪ್ಪೆರ್. ಎಂಕ್ಲ ಪೂರ ಒಟ್ಟಿಗೆ ಇಪ್ಪುನ. ಮೆಗ್ಗಿ ಬಲ ಲೆಕ್ಕನೆ ಮೆಗ್ಗೆನ ಅಕ್ಲೆ ಅಕ್ಲೆ ಅಂಚ ಒಯ್ ಒಂಜಿ ಉಂದು ಇಜ್ಜಿ. ಅಂಚ ಎಂಕ್ಲ ಬಾರಿ ಕ್ಲೋಸ್ ಅಕ್ಲು. ಎಂಕ್ಲ ಇಲ್ಲದ ಪಿರವಡಿ ಇಲ್ಲ ಆರ್ನೆಗ್ ರವಿಯಣ್ಣ. ಅಂಚ ಆರ್ನ ಕಂಬಳ ಜರ್ನಿ ತೂದು ತೂದು ಎಂಕ್ಲ ಆರ್ನ ಇನಿ ಕೊಡತ್ತೆ ನಿಕಲೆಗ್ಲ ಗೊತ್ತುಂಡು ಆರ್ ಏತ್ ವರ್ಷದಿಂಚ ಎರು ಗಿಡ ಒಂದು ಉಲ್ಲೇರ್ ಪಂಡುದು. ಅಂಚ ಎಂಕ್ಲ ಒಟ್ಟಿಗೆ ಇಪ್ಪುನದಾರ. ಇಲ್ಲ ಪಾತೆರ್ ಕಂಬಳದ ಬಗ್ಗೆ ಚರ್ಚೆ ಮತ್ತೆ ಆಪುಂಡು. ಅಂಚ ಎಂಕ್ಲೆಗ್ಲ ಒಂಜಿ ಉತ್ಸಾಹ ಆರ್ನೊಟ್ಟಿಗೆ. ಆರ್ನೊಟ್ಟಿಗೆನೆ ಉಲ್ಲ ಎಂಕ್ಲ ಟೀಮ್ ಟೇಪ. ತಳದಂಗಡಿ ಪಂಡ ಅವೇ ಒಂಜೇ ಟೀಮ್ ಇಪ್ಪುಂಡು ತಳದಂಗಡಿ ಸದ್ಯಕ್ಕೆ. ಈ ರೀತಿ ಏತ್ ವರ್ಷರ್ದ್ ಈ ಕಂಬಳಡ್ ಬರಂದುಲ್ಲಾರ್? ಯಾನೊಂಜಿ ಮೇರ್ನೊಟ್ಟಿಗೆ ಸಾಧಾರಣ 10 ವರ್ಷ ಆಂಡ್. ನಾ ರಿಕ್ಷಾ ಒಂದು 10 13 ವರ್ಷ ಆಂಡ್. ಅಂಚ 10 ವರ್ಷದೊಕ್ಕ ಯಾನ್ ಉಲ್ಲೆ ಅಕ್ಲ್ನೊಟ್ಟಿಗೆ. ಒಂದು ಈ ರಿಕ್ಷಾ? ಎನ್ನನೆ ರಿಕ್ಷಾ. ಪಂಡ ಅಲ್ಪಡ್ದ? ಅಳದಂಗಡಿ ಇದೆ ಬೈದಂಗೆ. ಬೇತೆ ಕಂಬಳ ಪೋನಗಳ ರಿಕ್ಷಾ? ಹಾ, ಅವರ ಪೋಪ. ಯಾನಿತ್ತೆ ಓಲು ಕಂಬಳ ಇಂಚ ಪೋಪೆಂಡ ಪೂರಾ ಕಂಬಳ ಭಾಗವಹಿಸವುಜ. ಅಂಡ ಪೋಪುನ ಕಂಬಳಗೆ ಯಾನ್ ಪತ್ತೊಂದು ಪೋಪೆ ರಿಕ್ಷಾ ಪದೋ. ಎಂಚ ಎಂಚ? ಹಾ, ಇತ್ತರ್ದೆ ಆಂಡ್ ಇತ್ತೆ ಜತ್ತಿಯರ್ ಗಿಡದ ಚಾನ್ಸ್ ಗಿಡದ ಆಂಡ್. ನಾನಿತ್ತ ಸಾಲ್ ಹಾ, ಎಡ್ಡೆ ಎಡ್ಡೆ ಪಾರ್ದ. ಎಂಚ ಉಲ್ಲೇರು ಹುಡುಗಿಯರು ಪೂರ ಇರ್ನ ತಂಡಡ್ ಪೂರ? ನೆಟ್ಟ್ ಪೂರ ಫ್ರೆಂಡ್ಶಿಪ್ ದಾಕ್ಲೆ ಇಪ್ಪುನ. ದುಡ್ಡುಗೊಂದು ಬೈದನಕ್ಲೆ ಇರ್ಲಿ ಇಜ್ಜೆರ್. ನಮ್ಮ ಒಂಜಿ ಎಡ್ಡೆ ಬಾಂಧವ್ಯ. ಏರೆಗ್ಲ ದುಡ್ಡು ಕೊರ್ರೆ ಇಜ್ಜಿ ಪಾಪ. ನಮ್ಮ ಒಟ್ಟಿಗೆ ಫ್ರೆಂಡ್ಶಿಪ್ ಉಡೆ ಒಂಜಿ ಟೀಮ್ ದ ಒಂಜಿ ಅಭಿಮಾನದ ಮಿತ್ತು, ಅಳದಂಗಡಿದ ಅಭಿಮಾನದ ಮಿತ್ತು ಅಕಲ್ ಬರ್ಪುನು. ಊರುದ ಒಂಜಿ ಪುದರ್ಡ್ ಒಂಜಿ ತಂಡನ್ ಕಟ್ಟದ್ ಮಲ್ತು. ಅಳದಂಗಡಿ ಟೀಮ್ ಉಂದಾಕ್ಲೆ ಒಂಜಿ ಉತ್ಸಾಹ ಚವನೀರ್ ಪೂರ ಬರ್ಪೇರು ಎಂಗಳೊಟ್ಟು ಅಂಚ. ಇಂಬೇರೆ ಸರ್? ಆರ್ ಗಣೇಶ್ ಬಂಟದ್ದು. ಆರ್ನ ಹಿಂಗೆ ಚಿಕ್ಕಪ್ಪ ಅವಟಾರ್ರಿ. ಏರು ರವಿ ಇರ್ಲೆ ತಂಡಡ್? ಹಾಂ, ನಾನು ಒಟ್ಟಿ ಒಟ್ಟಿ ಒಟ್ಟಿ. ಈರ್ ದಾದ ಮಾಡ್ತಾರೆ ಈ ತಂಡ? ಯಾನ್ ಇಂಚ ಪೂರ ಬತ್ತರ ಅವ್ರು. ಏರು ಬರ್ತಾರೆ? ಸುಮಾರು ವರ್ಷ ಬೇಕು ಆರ್ನೊಟ್ಟಿಗೆ, ಚಿಕ್ಕಪ್ಪನೊಟ್ಟಿಗೆ. ಆರ್ನೊಟ್ಟಿಗೆ? ಆರೊಟ್ಟಿಗೆ. ಒಂದು ಇತ್ತೆ ಎರು ರವಿ ಅಣ್ಣನತೆ ಒಂಜಿ ಎರುತ್ತ ಒಂಜಿ ಪರಿಚಯ ಪೂರ ಇರು ಮಲ್ತು ಕೊರಲೆ. ಎರುತ್ತ ಪುದರ್, ಎಂಚ ಉಲ್ಲ ಸ್ವಭಾವಡು ಅವರ ಅಂಚಿ ಪೋದು. ರವಿ ಅಣ್ಣ, ಪನ್ಲೆ, ಈ ಎರುತ್ತ ಪುದರ್? ಪುದರ್ ರಾಜೇಂದ್ರ. ಆಯ್ತು, ಅವು ದಾಸೆ. ಅಂಚದ ದಾಸ? ದಾಸೆ. ಎಂಚಿನ ನೆಟ್ ಗಿಡವನ? ಗಿಡವನ ದಾಸನ ರಾಜನ ಬಿಟ್ರ ಬಿಟ್ರ. ಏತ್ ವರ್ಷ ನೆಕ್ಕರೆ? ನೆಕ್ಲಗಿತ್ತೆ ಕೊನತ್ತದು ಒಂಜಿ ಒಂಜಿ ವರ್ಷ 2 ತಿಂಗಳು ಆಡಿತ್ತೆ. ರಡ್ಡೆ ಹಾಕಿ? ರಡ್ಡೆ ಐಕ್ಲ ಕೊನತ್ತದು ಇಲ್ಲಡ ಕೊನತ್ತದು. ಎಂಚ ಪಾರೊಂದುಲ್ಲ ಒಂಜಿ ರಡ್ಡೆ? ತೀನ್ ಪಾರ್ಬ ಎಂಕ್ಲೆ ಬೋಡ್ಸ್ ಪಾರ್ಬ. ನಾನು ಐಕ್ಲೆ ಬೋಡ್ದು ದಾಲ ಒಂದ. ಪನ್ಲೆ, ಸ್ವಭಾವಡು ಪೂರ ಎಂಚ? ಸ್ವಭಾವ ಒಂಜಿ ಕಾಲ ಏರುಂದು ಬುದ್ಧಿ ಪೂರ ಎಡ್ಡೆ ಇಲ್ಲ. ಒಂಜಿ ಏರ್ಲ ಯಜಮಾನ್ದಿ ಕೊಡು ಸಾಂಕೊಲಿ ಆಲೆ ದೆಕ್ಕುಬೋಳು ಆಲೆ ಸಾಂಕುಬೋಳು. ಎಂಕ್ಲ ಒಂಜಿ ಪ್ರೀತಿಗ್ ಎಂಕ್ಲ ಪೊಪ್ಪನ ಎನ್ನ ಪೊಪ್ಪ ಏರುಗಾಟ ತಿತ್ತೇರು. ಐದಕ್ಕ ಎಂಕುಲು ಶುರು ಮಲ್ತ ಮರ. ಪೊಪ್ಪ ತೀರ್ದು ಒಂದು ತಿಂಗಳು ಆಡಿತ್ತೆ. ಐದಕ್ಕೆ ಎರು ಗಿಡ ಅಜ್ಜಿ ಇನಿ ಗಿಡ ಏನ ಬೆದ್ರ ಆಗ್ತದೆ. ಅಂಚಾದ ಆರೆಗ್ಲ ಒಂಜಿ ಏನ ಊರುಗು ಏನ ಇಲ್ಲ ಇಲ್ಲಡೆಗ್ಲ ಆರೆಗ್ಲ ನೆಮ್ಮದಿ ಬರುಂಡು. ದಯವಂಡ ಎಂಕುಲು ಗಿಡ ಆರ್ನಲೆ ಕೊಡಿ ಏಪೋಳ ನನಲ ಈ ನನಂಜಿ ಕಾಲೋಗು ಎಂಕ್ಲ ಕಾಲ ತತ್ತಿ ಕಾಲೋಗು ಏನ ಜೋಕುಲು ಕಟ್ಟದ ಇಂಚನೆ ಗಿಡ. ಅದು ನಾಲ್ ಜನ ಇದ್ರ ಪಂಡೇರ್ನ ಅವು ಖುಷಿ ಎಂಕ್ಲೆ ಆತೆ. ಮೂರು ಜನ ಜೋಕುಲು ಉಲ್ಲೇರು, ಆರಿಚೆ, ಗಿರಿಚೆ, ದಿನೇಶ್. ಬೊಕ ಎನ್ನ ಊರ್ದ ಜನಕ್ಕುಲು ಅಕ್ಲು ಮತ ಸೇರ್ದು ಎನ್ನ ಪುದಾರ್ ಒರಿಪೇರ್ನ ಅವು ಆಕ್ಲೇ ಬರ್ತದೆ ಎಂಕಿಂಚಿ ಆತೆ. ಸರ್, ಈತ್ ಪೊರ್ತು ಪಾತೆರ್ಯರ್. ಎನ್ನ ಒಂಜಿ ಕಂಬ್ಳದ ಬಗ್ಗೆ ಒಂಜಿ ಅಭಿಮಾನ ಇನ ಪೂರ ಎಂಕ್ಲೆಗ್ ತೆರಿಪಾದ್ ಕೊರಿಯರ್. ಎಂಕ್ಲೆನ ಪರವಾದ, ಎಂಕ್ಲೆನ ವೀಕ್ಷಕರ್ನ ಪರವಾದ ಇರೆಗ್ ಧನ್ಯವಾದ. Thank you, thank you, thank you.